ಸೌಖ್ಯ ಪಂದ್ಯ ಎನ್ನೊಂದಿಲ್ಲ. ಏರ್ಪುರೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ, ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ನಿಖಿಲ ಸಪೋರ್ಟ್ ಏಪಲ್ ಎಂಕ್ ಇಪ್ಪಾಡ್ ಪಂದ್ ಕೇನ್ವೆ. ಬಲೆ ಇನ್ನಿತ ವಿಡಿಯೋ ನಮ್ಮ ಶುರು ಮಲ್ಪುಗ. ಒಂದು ಡ್ರೆಸ್ ನಿಕ್ಲೆ ಗೊತ್ತಿಪ್ಪು, ಮುರಾನಿ ವಿಡಿಯೋ ತಜಪ್ಪದತೆ ಅವೇ ಡ್ರೆಸ್. ಒಂದು ಏನ್ ಮುರಾನಿ ಪಂದಿತ್ತೆ, ಟೈಟ್ ಪೂರ ನೆಟನೆ ಮಲ್ಪಾರ ಹಾಕೊಂಡು ಪಂದು ಐನೇ ಡ್ರೆಸ್ ಪಾಡ್ದೆ. ಎಂಕುಲು ಇನಿ ಪಿದಾಡ್ದ ದೂರ ಪಂಡುಂಡತೆ, ಫಿಲ್ಮ್ ತೋರ ಕಾಂತಾರ ಮೂವಿ ಬೈದನತೆ, ಐನ್ ತೂಕ ಬಂದು ಪಿದಾಡ್ದೆನು. ಯಾನ್ ಲೈಫ್ ಫಸ್ಟ್ ಟೈಮ್ ಥಿಯೇಟರ್ ಪೋದು ಮೂವಿ ತೂಪುನ್ ಪಂಡ ಇನಿಯೇ. ಇತ್ತೆ ಯಾನ್ ತೂದಿತ್ತಿಜಿ. ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಅವಲ ಫಿಲ್ಮ್ ತೂವರ ಪಂದ್. ಈತ್ ಪಿಕ್ಚರ್ ಒರಂಬರೆತ ಶೋ. ಇತ್ತೆ ಎರ್ಮ ಗಂಟೆ ಆಂಡ್, ಲೇಟ್ ಆಂಡ್. ಇತ್ತ ನಾನು ಎಂಕ್ ಪಿದಾಡ್ದ್ ಅಡೆ ಒರಂಬರೆತ ಉಲ ರೀಚ್ ಆವಡು. ಐಕೆ ನನ್ನ ಲೇಟ್ ಮಲ್ಪುಜಿ, ಅಡೆ ಪೋಯಿ ಬೊಕ ನಿಕ್ಲೆ ನನ್ನ ತಿಕ್ಕುವೆ. ಎಂಕುಲು ಇತ್ತೆ ರಿಕ್ಷಾ ಮಲ್ತ್ ಪೋವೊಂದುಲ್ಲ. ದಾಯೆ ಪಂಡ ಎಂಕ್ಲೆ ಮಾರ್ಗ ಬತ್ತಿ ಬೊಕ್ಕ ನೆನಪಾಯಿನಿ, ಇನಿ ಮುಸ್ಲಿಮ್ಸ್ ನಕ್ಲೆನ ಪರ್ಬ ಇತ್ತುಂಡತೆ, ಅಂಚ ಮಸ್ತ್ ರಶ್ ಇತ್ತುಂಡು. ಮಾರ್ಗ ಪೂರ ಗಾಡಿ ಪೂರ ಪೋರನೆ ಇತ್ತಿಜಿ. ತುಲು ಇಡ್ಲಿ ತೋಜು ಆತ್ ರಶ್ ಆತುಂಡು ಮಾರ್ಗ ಪೂರ. ಎಂಕುಲು ರಿಕ್ಷಾಡ್ ಕುಲ್ತ ಪೋವೊಂದುಲ್ಲ. ಮಸ್ತ್ ಟ್ರಾಫಿಕ್ ಉಂಡು. ನನ್ನ ಪಿಕ್ಚರ್ ಮುಗೀಚೆಂಡ ಯಾವ ಎಂಕ್ ಪೋದಿತ್ತಿನಾಗ ಆತ ಟ್ರಾಫಿಕ್ ಉಂಡು. ಮೊಬೈಲ್ ಗುಂಡು ಹೋಯ್ತು. आगे जाके फिर लेफ्ट लेने का, आगे का। आगे 20 मिनट बहुत ಉಂದೇನೆ. ಎಂಕುಲಿತ್ತೆ ಬತ್ತ ರಿಕ್ಷೋಡ್ ಜತ್ತದ್ದು ಜಿಯಾನೆನ್ನ ಸೊಂಟೊಡು ಕುಲ್ದೆ ಪಿಕ್ಚರ್ ಟಾಕೀಸ್ ಬತ್ತದ. ಪಿಕ್ಚರ್ ಟಾಕೀಸ್ ಪಿದ ಇಲ್ಲ ಎಂಕುಲಿತ್ತ ಉಂಟೊಂದ ಅದ ಜಿಯಾನ ವೈಟ್ ಬತ್ತ ನೀರು ವೈಟ್ ಬತ್ತನ. ರಿಕ್ಷಾಡ್ ಬರ್ತೇನೆ, ಜಿಯಾನ್ ರಿಕ್ಷಾಡ್ ಬರ್ತೇನೆ. ಅದೇ ನಾನು ಇತ್ತ ಉಲಾಯ್ ಪೋಡು. ಮಸ್ತ್ ರಶ್ ಇತ್ತುಂಡು. ಏನ ಪನ್ಪೇರು, ಅಂಚ ಫುಲ್ ಜಾಮ್ ಆದಿತ್ತುಂಡು. ಮಾರ್ಗ ಪೂರ ಜಾಮ್ ಆದಿತ್ತುಂಡು. ಅಂಚ ಬರ್ರ ಎಂಕ್ಲೆ ಎಂದಿತ್ತೆ ಪಿಕ್ಚರ್ ಮುಗಿಯುಂಡ ದಾದಾನ ಪಂದ್ ಎಂದಿತ್ತೆ. ಮಸ್ತ್ ಟ್ರಾಫಿಕ್ ಇತ್ತು, ಮಸ್ತ್ ಜಾಮ್ ಆದಿತ್ತುಂಡು. ಅಂಚ ಬರ್ರ ಈತ ಬರ್ತಾರೆ ಎಂಕ್ಲೆಗ್. ಯಾನ್ ಎಂದಿತ್ತೆ ಒಂದು ಎಂಕುಲು ಬನ್ನ ಪಿಕ್ಚರ್ ಮುಗಿಯುಂಡ ದಾದಾನ ಪಂದ್. ಪಾಪ ರಿಕ್ಷಾದಾರ ಎಂಕ್ಲೆ ಪೂರ ಮಾರ್ಗೋಡಲ್ಲೇ ತೊಂಬತ್ತೇರು ಎಂಕ್ಲೇನು ಅಂಚ. ಆ ಫ್ರೆಂಡ್ಸ್, ಯಾನ್ ನಂಬೆ ಜತ್ತೆ ಜಿಯಾನ್ ಕೈ ಬುಂಡ ಅಂಚಿಂಚು ಪೋಪೆ. ಯಾನು ಉಲಾಯ್ ಪೋನಾಗ ವಿಡಿಯೋ ಮಲ್ಪರಾಂಡ ಅಲ್ಪ ಮಲ್ಪೆ ನಿಕ್ಲೆಗ್. ಜಿಯಾನ, ಜಿಯಾನ್, ಯಾನ್ ಪಾಪೆ ಬಾರಿಕ್ ಬಲ. ಜಿಯಾನ್, ಜಿಯಾನ್, ಬಾಯ್. ಯಾರು ಪೂಜಿ? ಯಾರು ಪೂಜಿ? ಬಾಯ್ ಮಲ್ಪು, ಬಾಯ್. ಅಲ್ಲ, thank you ಬಲ್ಲೆ. ಬಾಯ್ ಮಲ್ಪು. ಬಾಯ್ ಬಲ್ಲೆ ಅಂಕಲ್, ಬಾಯ್ ಬಲ್ಲೆ, ಬಾಯ್ ಬನ್ನೆ. फोन करके पूछना भाभी को. ಮಾರ್ಗ ಜಿಯಾನ್. ಅಂಗಿ ಬಿಡು. Mummy. ಈಗ ಎಂತ ಮಾಡುದು? ಹ್ಮ್. ಇಲ್ಲೆಲ್ಲ ನಾನು ನೋಡ್ಕೊಳ್ತೇನೆ. ಕಾಡು ಗೊತ್ತುಂಟಲ್ಲ ಶಿವನಿಗೆ. ಸ್ವಲ್ಪ ಸಮಯ ಮಾಯಾ. ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರ್ ಮಾತೆಲ್ಲ? ಸೌಖ್ಯಲ್ಲಾರ್ ಪಂದ್ಯಾನ ಎನ್ನೊಂದುಲ್ಲೆ. ದಾದ ಗೊತ್ತುಂಟು, ಕೋಡದ ವಿಡಿಯೋ ಕಂಟಿನ್ಯೂ ಆವೊಂದುಂಡು. ದಾದ ಪಂಡೆ, ಎಂಕುಲು ರಾತ್ರಿ ಬನ್ನಗನೆ 1.5 ಗಂಟೆ ಅದಿತ್ತಿಂಡು. ಬೊಕ್ಕ ನಿದ್ರೆದ ಕಣ್ಣು ಅಂಚ, ಬೊಕ್ಕ ನಿದ್ರೆದ ಕಣ್ಣು, ಬೊಕ್ಕ ನಿದ್ರೆಲ ಬರೊಂದಿತ್ತಂಡು ಮಸ್ತ್. ಬೊಕ್ಕ ಜಿಯಾನ್ ಬತ್ತದ ಚುದ್ದಾಲ ತಿಂದ್ರ ಕೊರ್ರ ಪೂರ ಬಂದಿತ್ತಂಡು. ಅದಕ್ಕೋಸ್ಕರ ವಿಡಿಯೋ ಮಲ್ಪರ ಪೋಯ್ಜಿ. ಪಿಕ್ಚರ್ ಮಾತ್ರ ಸೂಪರ್ ಇತ್ತಂಡು. ಪಿಕ್ಚರ್ ಎಂಚ ಇತ್ತಂಡು? ಪಿಕ್ಚರ್ ಎಂಚ ಇತ್ತಂಡು? ಜೇಜ ಇತ್ತಿರತೆ ಸ್ವಾಮಿ ಮಾಡ್ತಾರೆ, ಅಂಚ ಪೂರ ಮಂತೇರೆ. ಜೇಜ ಫಸ್ಟ್ ಭೂತ ಬರ್ಪುಂಡತೆ ಅವೇ ಪಂಡ ಅವು ಸೀನ್ ಅವರ ಕಲ್ಕುನ ಪೂರ ಉಂಡತೆ. ಐಕ ಅವು ಕಲ್ಕುನ್ ತೊಜಪ್ಪ ಅವನ ಅಂಚ ಕಲ್ಕುದು ಜೇಜ ಪಂದ್. ಬೊಕ್ಕ ಪಂಡ ಅವು ನಮ್ಮ ಕೋಡಿ ಆಪ್ನೋಡು ಜಿಪ್ಪ ಪನ್ಪುಂಡು. ಅವು ಸೀನ್ ಆನಗ ಈ ಜಿಯಾನ್ ಮಾತ ಕಣ್ಣು ಪಿಲಿ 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 ಆ ಪಂಡ್ರ ಅಂದಿ. ಜೇಜ ಪಂಡ, ಜೇಜ ಪನ್ನಡು. ಗುಡ್ಡು ಬಾಬತೆ ಸ್ವಾಮಿ ಜೇಜತೆ ಜೇಜ ಪನ್ನಡು. ಏನ ಪಂಡುಂಡತೆ, ಅವು ಕಣ್ಣು ಬಿಲ ಬುಲ ಬುಲದು ತೂತೆ. ಎಂಕ್ ಬರಿಟ್ ಕುಲೊಂದು ನಂಗಿತ್ತೆ. ಪಾಪ ಬಾಲೆ ಪೋಡಿಗೆ ಆಪುನ ದಾದನ, ಬಾಲೆ ಪೋಡಿಗೆ ಆಪುನ ದಾದನ ಬಂದ್ ಆಯನ ಪೊಪ್ಪನ ಜಕ್ಕೆಂಡು ಕುಲ್ದಿತ್ತೆ. ಯಾನ್ ಗಡಿ ಗಡಿ ಆಯನ ಒಯ್ಪುನು, ಎನ್ನ ಜಕ್ಕೆಂಡು ಕುಲ್ಲಾರ, ಬಾಲೆ ಪೋಡಿವೆ ಪೋಡಿವೆ ಬಂದ್. ಆಯ್ ಕ್ಯಾರ ಎತ್ತಿಜ್ಜ. ಅವು ಸೀನ್ ಪೂರ ಬನ್ನ ಏತ್ ಶೋಕುಡ ಕುಲೊಂದು ತೂತೆ. ಕಣ್ಣು ಬುಲ ಬುಲ ಮಲ ಮಲ್ಲ ಕಣ್ಣು ಮಂತದ್ ನಿಮ್ಮಿ ಎಡ್ಡೆಡ್ ತೂತೆ. ಆ ಬೊಕ್ಕ ಬೊಕ್ಕ ನಡುತ ಪೂರ ಸ್ಟೋರಿ ಅನ್ನಾಗ ಜೆತ್ತಿದೆ ಮಾತ್ರ. ಪಾಂಡ ಆಗ ನಿದ್ರೆ ಬರೋದು ನಿತ್ತಂಡು. ಪಂಡ ಅಂಚಿಂಚಿ ಬಲ್ಪುಲ ಜೆತ್ತಿ ಐಕ್ ಜೆತ್ತದೆ. ಬೊಕ್ಕ ಪಿಕ್ಚರ್ ಮಾತ್ರ ಮಸ್ತ್ ಎಡ್ಡೆ ಉಂಡು. ಫಸ್ಟ್ ಟೈಮ್ ತೂಯಿನೇಕ್ಲ ಸಾರ್ಥಕತೆ ಅನ್ಪಂದ್ ಪನೊಲಿ. ಬೊಕ್ಕ ಏನ ಗೊತ್ತುಂಡು, ಏರ್ಪುರ ನಿಕುಲು ನನಲ ತೂತು ಜರತೆ ಪಿಕ್ಚರ್ ಪೋದು ಖಂಡಿತ ತೂಲೆ. ಮಸ್ತ್ ಮಸ್ತ್ ಶೋಕ್ ಉಂಡು. ಎಂಕಂತ ನನರ ತೂಕಂದ ಒಂದುಂಡು. ಮುಲ್ಪ ಏನ ಪಂಡ ಪಗೆಲ್ಡ್ ಪೋಪುಲೆಕ್ಕಿಜ್ಜಿ. ಮೇರೆ ಬೇಲೆ ಎಂದಾಂಡ್ ರಾತ್ರೆ ಪೋಂಡಲೆ 1.5 ಗಂಟೆ ರಾತ್ರೆ ಆಪುಂಡು. ಇಲ್ಲ ಪೂರ ಬನ್ನಾಗ ಬೊಕ್ಕ ಮನದನಿ ಬೇಲೆ ಪೋರ ಬಂಗ ಆಪುನ ದಂಚ ಇಜ್ಜಿನ ಎಂಕ್ ನನೊರ ಪೋಯಿ ಬಂಡೆನೆ ಗ್ಯಾರಂಟಿ. ಆನ್ ರೆಡಿ ಇಲ್ಲ ಪೋರ. ಎಂಕ್ ಮಸ್ತ್ ಇಷ್ಟ ಆಂಡ್ ಪಿಕ್ಚರ್ ಮಾತ್ರ ತೂದು. ಯಾನ್ ಲೈಫ್ ಫಸ್ಟ್ ಟೈಮ್ ತೂತುನು ಬಂದಿದ್ದದೆ. ಮಸ್ತ್ ಲೈಫ್ ಫಸ್ಟ್ ಟೈಮ್ ತೂತುನು ಪಿಕ್ಚರ್ ಬಂಡದೆ. ಎಂಕಂತೂ ನನ್ನ ಮದಪ್ಪಾರನೆ ಸಾಧ್ಯ ಇಜ್ಜಿ. ಫಸ್ಟ್ ಟೈಮ್ ಫಸ್ಟ್ ಈತು ಶೋಕದ ಪಿಕ್ಚರ್ ತೂತೈತೆ ಅಂಚ ಪಂಡ ಜಿಯಾನ್ನ ಮಸ್ತಿರೆಲ್ಲ ತೂತ ತೂಯಾರ ನಿಕ್ಕು ಲೈಟ್ ವಿಡಿಯೋಡು ಮಾರ್ಗೋಡ್ ಪೂರ ಪೋನಾಗ ಏತ್ ಮಸ್ತಿ ಮಲ್ಪೆ ಎಂದ್ ಸೀತೋಡ್ ಪೋಪುನ ಇಜ್ಜಿ ಅತ ಜಿಯಾನ. ಆ ತುಲಾ ಹಾಗೆ ಇಕ್ಕಿಲ್ಲ. ಈ ಬೋರ್ ಮಂಟಪ ತಂದ್ಲ ಪಿಕ್ಚರ್ ತೂವರ ಪೋತ ನಿಂಕಲು. ಜಲ ಏನೇ ಜಲ? ಜಲನೇ ಆಗ ಜ್ವರ ಆಗೆ ತುಲೆ. ಸುಳ್ಳು ಸುಳ್ಳೆ ಬರ್ಪುನು, ಬೊಕ್ಕ ಜ್ವರ ಬರ್ಪುನು. ಜಲ ಇಜ್ಜಿ, ಜಲ ಇಜ್ಜಿ ರೇ ಇದು. ಹ್ಮ್? ಜಲ ಇಜ್ಜಪ್ಪ. ಜಲ ಅಲ್ಪ ಇರ್ಪುನು ಒಳ್ಳೆ ಜರ ಅಲ್ಪ ಇರ್ಪುನು. ತೊಮ್ಮ ತೊಮ್ಮ ನಯ್ಯೇನ ಜಲನ ಖಾಲಿ ಅಪ್ಪನ ಸಿರಪ್ ಕೊರ್ಕನ ಕೊರ್ಕಣ ಪರ್ಪರ ಸಿರಪ್ ಕೊರ್ನ ಬರ್ಪುಜೆ ಇಂತ ಪಕ್ಕ ಪಕ್ಕ ಅಂದ ಜಲನಯ್ಯೆ ಅಲ್ಲ. ಸಿರಪ್ the ಸುದ್ದಿ ಬರ್ತಾರೆ ನಾಗ ಜಲನಯ್ಯ. ಕೈಪೆ ಕೊರ್ಕಪ್ಪಂಡ ಕೈಪೆ ಕೈಪೆ ಮಲ್ತು ಕೊರ್ಪೆ ಬರ್ಚು. ಜ್ವರ ಬರ್ಪುನಾಗ್ಲೆ ಕೈಪೆ ಮರ್ತು ಕೊರೊಡುಗೆ. ಆ ನಾಳೆ ಬಿದ್ದ ಪಂಡ ಮರ್ತು ಕೊರ್ಪ ಸಿರಪ್ ಕಣಪ್ಪ ತುಕಲ ಅಪ್ಪಣ. ಸಾರಿ ಪೇನ್ ಎಂಚ ಸಾರಿ ಎಂಚ ಪನ್ಪುಂಡು? ಕೆಬಿಕ್ ಕೈ ಪತ್ತು ಪನ್ನೋಡು ಸಾರಿ. ಆ ಆ ಫ್ರೆಂಡ್ಸ್, ಈ ಜನಟ ಪಾತೆರೆ ಅಂಕುಲುಂಡ ಮುಗ್ಯುಜಿ. ತುಲೆ ಒಂದೊಂದೇ ಶುರು ಮಲ್ಪೆ ಪನೊಂಡ್ರ. ಆ ಫ್ರೆಂಡ್ಸ್, ನಾನು ನೆಕ್ಸ್ಟ್ ವಿಡಿಯೋ ನಾನು ನಿಕ್ಲೆ ತಿಕ್ವೆ. ಆತ್ನೇಟ್ ಹೋಗು. ಬಾಯ್, ಗುಡ್ ನೈಟ್. ಕಿಶ್. ಸರಿ, ಮಾತೇರೆಗ್ಲ ಕಿಶ್ ಕೊರ್ಲೆ ಮಾತೇರೆಗ್ಲ. ಸಬ್ಸ್ಕ್ರೈಬ್ ಮಲ್ಪಲೆ ಬನ್ನಿ. ಪೂರ ಜನಕ್ಲ ಮಸ್ತ್ ಕಿಶ್ ಕೊರಿಯಾರದೆ ಅಪ್ಪಣ. ಪೂರ ಜನ ಸಬ್ಸ್ಕ್ರೈಬ್ ಮಲ್ಪೀರ್ ನನ್ನ ಮಲ್ಪರ ಬನ್ನಿ. ಈ ಪಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪರ ಬನ್ನಿ. ತುಕ ಮಲ್ಪೀರ್ ಪಲ್ಲೆ ಪಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಲ್ಲೆ. ಈರ್ ಪಂಡಾರ ಮಲ್ಪೀರ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. Please subscribe.